ನಮ್ಮ ಕೊಟ್ಟಿಯೂರು ಅಕ್ಕರೆ ಕೊಟ್ಟಿಯೂರಿಗೆ ಪೋಂದಿಲ್ಲ. ಏತ್ ಜನ ಉಲ್ಲಾರ್ ನಿಕ್ಲು? ಒಂಜಿ ಏಳು ಜನ ಉಲ್ಲ. ಏಲ್ ತೆಲ್ಮ ಅಂಡತೆ ಪಕ್ಕಡೆ ನೀರಲ್ಲಿ. ನಾವೀಗ ಅಯ್ಯೋ. ಕೇರಳದ ಕೊಟ್ಟಿಯೂರಿಗೆ. ಕೊಟ್ಟಿಯೂರು ಎಂಬ ಶಿವ ಕೊಟ್ಟಿಯೂರು, ಆ, ಕೊಟ್ಟಿಯೂರು ಎಂಬ ಶಿವ ಪಾರ್ವತಿಯ. ಯಾನ್ಲ ಫಸ್ಟ್ ಟೈಮ್ ಬರೋದಿಲ್ಲ ಇರೆಗ್. ಈ ದೇವ್ರನ ದರ್ಶನ ಮನ್ಪುನಗ ಈ ಮುರನಿ ಕಾತೊಂದುಲ್ಲ. ಇತ್ತೆ ದೇವ್ರನ ದರ್ಶನ ಆಪುಂಡು, ಬಾರಿ ಖುಷಿ ಇಟ್ಟುಂಡು. ಮೀದದಕ್ಕ ಬಾರಿ ಒಂಜಿ ಮನಸ್ಸು ಪೂರ ಶುದ್ಧ ಅಂಡ್. ಗೈಸ್, ಫುಲ್ ರಶ್. ಈಗ 1 ಗಂಟೆಗೆ ಬೈದ ಅಂಡಲ ಮೂಲು ಇತ್ತೆ ಲೈನ್ ಉನ್ನಗ ಒಂಜಿ ಏಲೆ ಮುಕ್ಕಾಲು ಅದನ್ನು ಇಂಚ ಇಂಚ ದೇವ್ರನ ದರ್ಶನ ಒಂಜಿ ಮಧ್ಯಾಹ್ನ ಆಪುನ ಅದು ಹೋಗಿರು ಅಂದಾಜು ಉಂಡು ಅಂಚೆ. ಭಯಂಕರ ರಶ್ ಉಂಟು. ನಮಸ್ಕಾರ ಮಾತಿರ್ಲ ಯಾನಿಗೆ ನಾ ಕೀರ್ತನ್ ಗೌಡ ಅವರಮ್ಮ. ವಿಷಯದ ಬನ್ನಗ ಇನಿ ನಮ್ಮ ಕೊಟ್ಟಿಯೂರು ಅಕ್ಕರೆ ಕೊಟ್ಟಿಯೂರಿಗೆ ಪೋಂದಿಲ್ಲ. ಅಕ್ಕರೆ ಕೊಟ್ಟಿಯೂರು, ಇಕ್ಕರೆ ಕೊಟ್ಟಿಯೂರಿಗೆ ಪೋಂದಿಲ್ಲ. ಅಂಚ ನಮ್ಮ ಶಾಪ್ ದ ಫ್ರೆಂಡ್ಸ್ ಪೂರ ನಮ್ಮ ಬ್ಯಾಚ್ ಉಂಡು ಟ್ರಿಪ್ ಹೋಗ್ನ. ಅಂಚ ನಮ್ಮ ಈ ವರ್ಷದ ಟ್ರಿಪ್ ಅಕ್ಕರೆ ಕೊಟ್ಟಿಯೂರು, ಇಕ್ಕರೆ ಕೊಟ್ಟಿಯೂರು ಏರ್ಪಾಡು ಮಂತದ. ಅಂಚ ಫ್ರೆಂಡ್ಸ್ ಪೂರ ಬಂದಿಲ್ಲ. ಇತ್ತೆ 12 ಗಂಟೆಗೆ ಲಕ್ಕದು ಇತ್ತೆ 1 ಗಂಟೆಗೆ ರೀಚ್ ಆಗ ಅಂತೀರಿ. ಯಾನ್ 5 ನಿಮಿಷ ದುಂಬೆ ರೀಚ್ ಆತೆ. ಅಂಚ ಅಂಚ ಇತ್ತೆ ಫಸ್ಟ್ ಟೈಮ್ ಪೋಂದಿಲ್ಲ ಕೊಟ್ಟಿಯೂರು ಜಾತ್ರೆಗೆ. ವರ್ಷಡೊರ ಆಪುನಂಚಿನ ಒಂದು ತಿಂಗಳು, ವರ್ಷಡ್ ತಿಂಗಳು ಇಪ್ಪುನು. ಅಂಚ ಅಂಚಿತ್ತೆ ಯಾನ್ ಪೋಂದಿಲ್ಲ, ಎಕ್ಸೈಟೆಡ್ ಒಂದಿಲ್ಲ. ಫ್ರೆಂಡ್ಸ್ ಪೂರ ಹೊರಡತೆ, ಯಾನ್ ದುಂಬೆ ರೀಚ್ ಆತೆ ಪಂಡದು. ಅಂಚಿತ್ತೆ ಫ್ರೆಂಡ್ಸ್ ಬತ್ತಿರ್ ಕೊಲಾಗ್ ಮುಂಪುದ. ಅಂಚಿತ್ತೆ ನಮ್ಮ ಯಾನಿತ್ತೆ ಪುತ್ತೂರು ಟೆಂಪಲ್ ದ ಉಳ್ಳೆ, ಪುತ್ತೂರು ಮಾಲಿಂಗೇಶ್ವರ ಟೆಂಪಲ್ ದ ಉಳ್ಳೆ. ಅಂಚಿತ್ತೆ ಬಳಿ ಪೋದರ್ಕ. ಇತ್ತೆ ನಮ್ಮ ಮಾಲಿಂಗೇಶ್ವರ ಟೆಂಪಲ್ ದ ಉಳ್ಳುಲ್ಲ ತುಲೆ ಪಾತಿರ್ಲ ದೂರ ಫಿದಾಡಿಯರ್. ಕೊಟ್ಟಿಯೂರು ಬಿದ್ದಾಡಿ ಅಂತಲ್ಲ. ಫಸ್ಟ್ ಟೈಮ್ ಪೋಪುನೇರು ಅತನೆ ದುಂಬು ಮಿನಿ ಪೋತಾರ, ಲಾಸ್ಟ್ ಇಯರ್ ಪೋತಾರ. ಫಸ್ಟ್ ಟೈಮ್. ಎಂಚ ಆಪುಂಡು ಒಂಜಿ ದೇವೆರ್ನ ಕ್ಷೇತ್ರಗ್ ಪೋನಾಗ? ದೇವರನ್ನ ಪಡೆದು ಬಿದ್ದರೊಂದಿಲ್ಲ ಮಾಲಿಂಗೇಶ್ವರ. ಅಂಚ ಏತ್ ಜನ ಉಲ್ಲಾರ್ ನಿಕ್ಲು? ಒಂಜಿ ಏಳು ಜನ ಉಲ್ಲ. ಏಲ್ ತೆಲ್ಮ ಅಂಡತೆ ಪಕ್ಕಡೆ ನೀರಲ್ಲಿ ಒಂಜಿ ಜನ ಕಮ್ಮಿ ಇದೆ. ಇವನ್ ನಮ್ಮ ದಿವ್ಯಾನ ಹತ್ತಿರ ಪಾತಿರ್ಲೆ ದಿವ್ಯಾನ ಹತ್ತಿರ ಅರೆ ತಿಳಿ ಕೇರ್ಫುಂಡು ನಮ್ಮ ಗಾಡಿ. ಪುಣ್ಯಮಲೆ ಶಬರಿಮಲೆ ಪುಣ್ಯಕೋಟಿ ಈವಮಲೆ ನಾನೇ ಸ್ವಾಮಿ ಶ್ರೀರಾಮ. ಕೈ ತೆಗಿಯೋ ಮಚ್ಚ. ಏರ್ ಊರಲ್ಲಿ ಗೊತ್ತಾವಡದೆ ಗೊತ್ತಿರೇನಾ? ನ್ಯೂ ಜಾಯಿನ್ ಮಹೇಶಣ್ಣ. ಮತ್ತೆ ಇಲ್ಲಿ ನೋಡಿ. ಕೀರ್ತನ್. ಮಹೇಶಣ್ಣ, ಮತ್ತೆ ಎಲ್ಲಿಗೆ ಹೋಗ್ತಿದ್ದೀರಿ ಈಗ? ನಾವೀಗ ಅಯ್ಯೋ. ಕೇರಳದ ಕೊಟ್ಟಿಯೂರಿಗೆ. ಕೊಟ್ಟಿಯೂರು ಎಂಬ ಶಿವ ಕೊಟ್ಟಿಯೂರು, ಆ, ಕೊಟ್ಟಿಯೂರು ಎಂಬ ಶಿವ ಪಾರ್ವತಿಯ ದೇವಸ್ಥಾನಕ್ಕೆ ಹೋಗುತ್ತಾ ಇದ್ದೇವೆ. ಈಗ ಕನ್ನಡ. ಇಲ್ಲಿ ಅರ್ಧದಲ್ಲಿ ನೀವು ಈಗ ಎಲ್ಲಿ, ಈಗ ಎಲ್ಲಿಗೆ ಹೋದದ್ದು? ಇಲ್ಲಿ ಮೂತ್ರಹಳ್ಳಿಗೆ ಹೋದದ್ದು. ಮೈಸೂರಿನ ಬಿದರ್ದ ರೆಡಿ ಐತಿ. ಬನ್ನಿ. ಏನಾರು ಜನ ಪುಡ್ಚಿ ಮಾರ್ರೆ. ನಾ ಪೋಲೆ ಪೋಲೆ. ಬಸ್ ಹೋಗಿ. ನಾವು ಮತ್ತೆ? ಕೊಟ್ಟಿಯೂರಿಗೆ ಮುಚ್ಚಿದ್ದೇವೆ, ಸ್ನಾನ ಮಾಡ್ಲಿಕ್ಕೆ ಹೋಗ್ತಾ ಇದ್ದೇವೆ. ദേവദാനത്തിന്റെ ആവർത്തിച്ചെടുക്കുന്ന ಎಂತ ಮತ್ತೆ? ಎಲ್ಲ ಒಂದು ഒരു മനുഷ്യ ശരീരത്തിലെ ಆಶೀರ್ವಾದ. 72,000 നാടിഞരമ്പുകൾക്കും ಫಸ್ಟ್ ಟೈಮ್ ಬರೋದಲ್ಲ? ಫಸ್ಟ್ ಟೈಮ್ ಬರ್ತಾ ಇದ್ದೀವಿ. കേടുപാടുകൾക്കും ಸರಿ. വാദസംബന്ധമായ ಗೈಸ್, ನಮ್ಮ ಕರೆಕ್ಟ್ ನಿಯರ್ ಬೈ ಮುಳು ನನ್ನ ಮೀದು ಶಿವ ದೇವಸ್ಥಾನ ಕರೆಕೊಟ್ಟಿರು ಕರೆಕೊಟ್ಟಿರು. ನಿಯರ್ ಬತ್ತ. ಗಾಯ್ಸ್, ಮುಲ್ಪದೊಂಜಿ ವಿಶೇಷದಾದ ಪಂಡ ಮುಲ್ಪ ಕಲ್ಲುಡ್ ಉರ್ದುಂಡ ಭಸ್ಮ ಬರ್ಪುಂಡು. ಐನ್ ನಮ ಪೂಜಿದ್ ಟೆಂಪಲ್ ಗ್ ಪೋಯೆರ. ತೂಲೆ, ಪೂರೆಡ್ಲ ಪಾಡೊಂದು ಉಲ್ಲೆರ್ ಭಸ್ಮನ್, ಕಲ್ಲುಡ್ ಪೂಜಿನ ಭಸ್ಮನ್. ಬಲೆ ಬಲೆ, ಪೂರ ಆಂಡ್. ನನ ಪುರ. ನಮ್ಮ ಇತ್ತೆ ನನ ದೂರ ಅಕ್ಕರೆ ಕೊಟ್ಟಿರುಗ. ಅಕ್ಕರೆ ಕೊಟ್ಟಿಯೂರುಗ, ಇಕ್ಕರೆ ಕೊಟ್ಟಿಯೂರುಗ. ಅಕ್ಕರೆ, ಅಕ್ಕರೆ ಕೊಟ್ಟಿರುಗು. ಆ ತಟ್ಟಿತ್ತು ನಡೆಗದೆ. ಬಲೆ ಪೋದರ್ಕ. ಪ್ರಶಾಂತೇರೆ ತಾಯ್ದ ಮರ ಮೋನಿಡಂಚೆ ಬುಡ್ದು. ರಂಜಿತೇರೆ, ಇತ್ತೆ ನಮ್ಮ ದೂರ ಅಕ್ಕರೆ ಕೊಟ್ಟಿರು ಓಪನ್. ಇತ್ತೆ ನಮ್ಮ ನೀದು ಬ್ರಾಂಡ್ ಇದು ಅಲ್ಲ ಗಂಧ ಪಾರದ ವಿದಾಡಿಯ. ಇತ್ತೆ ನಮ್ಮ ಅಕ್ಕರೆ ಕೊಟ್ಟಿರುಗು ಪೋಂದಿಲ್ಲ. ನಮ್ಮ ಫ್ರೆಂಡ್ಸ್ ವಿದಾಡ ಪೋಂದಿಲ್ಲ, ಎದುರು ಪೋಯಿರು. ಅಂಚ ಮೈಸನ್, ಹೇಗಾಯ್ತು ಸ್ನಾನ ಮಾಡಿ ಎಲ್ಲ? ಸ್ನಾನ ಮಾಡಿ. ದೇವರದೊಂದು ತೀರ್ಥ ಸ್ನಾನ ಮಾಡಿದ್ಮೇಲೆ ಒಂದು ಖುಷಿ ಆಯ್ತಲ್ಲ? ಒಂಥರ ಖುಷಿ. ನಿಖಿಲ್ ಭಕ್ತರತ್ತ, ನಿಖಿಲ್ ಕೊಡತಾನೆ. ಒಂಜಿ, ರಡ್ಡ್, ಮೂಜಿ, ನಾಲ್, ಐನ್, ಆಜಿ, ಏಳು, ಯಾನಂಜಿ ತೀರ್ದು ಎಲ್ಮ. ಇವನ ತೀರ ಇರು ಫಸ್ಟ್ ಬರೋದಿಲ್ಲ ಅದೇ. ಅಂದ್ರೆ ಶುರು ಬರೋದಿಲ್ಲ. ತುಂಬ ವರ್ಷ ಪೂರ ವಿಡಿಯೋ ಪೂರ ವೈರಲ್ ಅದು. ಈ ವರ್ಷ ಈ ವರ್ಷ. ಮಸ್ತ್ ಭಕ್ತಾದಿಲು ಪೂರ ಬರೋದಿಲ್ಲ ಇದು. ಅಂಚ ಯಾನ್ಲ ಫಸ್ಟ್ ಟೈಮ್ ಬರೋದಿಲ್ಲ ಇರೆಗ್. ಈ ದೇವರನ ದರ್ಶನ ಅಂತ ಈ ಮುರನೇ ಕಾತೊಂದಿಲ್ಲ. ಇತ್ತೆ ದೇವರನ ದರ್ಶನ ಆಪುಂಡು, ಬಾರಿ ಖುಷಿ ಇಟ್ಟುಂಡು. ಮೀದದಕ್ಕೆ ಬಾರಿ ಒಂಜಿ ಮನಸ್ಸು ಪೂರ ಶುದ್ಧ ಅಂಡ್ ಪೋಂದಿಲ್ಲ. ಬಳಿ ಪೋದರ್ಕ. ನಮ್ಮ ಎಂಟ್ರೆನ್ಸ್ ರೀಚ್ ಆಯ. ತುಲೆ. ಕವರ್ ಉಂಟಾ? ಫುಲ್ ರಶ್ ಉಂಟು. ಮೊಬೈಲ್ ಕವರ್ ಉಂಟಾ? ಕವರ್. ಫುಲ್ ರಶ್. ಈಗ ಒಂಜಿ ಗಂಟೆಗೆ ಬೈದ ಅಂದಲ ಮೂಲು ಇತ್ತೆ ಲೈನ್ ಉನ್ನಗ ಒಂಜಿ ಏಲೆ ಮುಕ್ಕಾಲು ಅದನ್ನು. ಇಂಚ ಇಂಚ ದೇವರನ ದರ್ಶನ ಒಂಜಿ ಮಧ್ಯಾಹ್ನ ಆಪುನ ಅದು ಹೋಗಿರು ಅಂದಾಜು ಉಂದು ಅಂಚೆ. ಭಯಂಕರ ರಶ್ ಉಂಡು. ಇಲ್ಲಿ ದಾದಿ ರಶ್ ದಾದ ಎಂಚುಂಡು ಕೇಂಡ ಅವು ಏನ್ ಎಡಿಟ್ ಮಾಡ್ನ. ಎಂತ ಮಹೇಶನ, ರಶ್ ಉಂಟು ಫುಲ್ಲು. ಎಂತ, ಮಧ್ಯಾಹ್ನ ಆಗ್ತದ? ಮಧ್ಯಾಹ್ನ. ಸಂಜೆ ಆಗ್ತದ ಅಂತಲ್ಲ. ಪಟ್ಟಿಲ್ಲ. ಪರಂ ಪಟ್ಟಿಲ್ಲ. ಹಾ, ಮಲಯಾಳದಲ್ಲಿ ಹಾಗೆ. ಹಾ, ಅದೊಂದು ಗೊತ್ತುಂಟು ಇವರಿಗೆ, ಮತ್ತೆಂತ ಗೊತ್ತಿಲ್ಲ. ಆ ಜನಕ್ಕೆ ಅವು ಮಾತ್ರ ಪರಾಯಿ ಪಟ್ಟಿಲ್ಲ. ಎಂಚಿನ ದಾದ ಬಗ್ಲಿಂದ ಅರ್ಥ ಆಗುದಿಲ್ಲ. ಗೊತ್ತಿದ್ದೇನೆ ಪುರ ಕೇನಿರಲ್ಲ ಒಳ್ಳೆ ಅಲ್ವಾ? ಫುಲ್ ಕ್ರೌಡ್ ಆಯಿ, ಫುಲ್ ರಶ್ ಆಯಿ. Fíjate. ಆಯ್ತಾ, ದರ್ಶನ ಎಲ್ಲ ಆಯ್ತಲ್ಲ ದೇವರದ್ದು? ದರ್ಶನ ಆಯ್ತು. ಹಾಗೆ ಕಾಣಿಕೆ ಹಾಕಿ ಪ್ರಸಾದ ತಕೊಂಡು ಬರ್ತಾ ಇದ್ದೇವೆ. ಹೌದು, ಇನ್ನೆಲ್ಲಿಗೆ? ಇನ್ನು ಎಲ್ಲಿಗೆ ಅಂತ ಗೊತ್ತಿಲ್ಲ. ಇಕ್ಕರೆ ಕೊಟ್ಟಿವ್ರ ಹತ್ರ ಅಲ್ಲ? ಕರೆ ಕೊಟ್ಟವರಿಗೆ, ಹಾ. ಬನ್ನಿ, ಹೋಗಿ ಬರುವ. ಹೋಗಿ ಬರುವ. ಗೈಸ್, ನಮ್ಮ ಕೊಟ್ಟಿರೋ ಜಾತ್ರೆಗೆ ಹೋದ್ ಬತ್ತ ಅಲ್ಪದ ಫುಲ್ ಶೂಟ್ ಮಲ್ದೆ, ಲಾಗ್ ಪೂರ ಮಲ್ತೆ. ಅಂಚ ಲಾಸ್ಟ್ ಎಂಡ್ ಮೂಮೆಂಟ್ ನಂಜಿ ಪನೊಡು ಲಾಗ್ ಎಂಡ್ ಮೂಮೆಂಟ್ ಪನೊಂದಿಲ್ಲ. ಅಂಚ ಇತ್ತೇನೆ ರಾಶ್ ಶೀಟ್ ಬೈದೆಂಗ್ಲ ಇತ್ತೆ ಮುಲ್ಪ ಒಂಚೂರು ಜಾಯಿನ್ ಮನ್ಪೊಡುಂದಿಲ್ಲ ರಾಶ್ ಶೀಟ್. ಅಂಚ ರೋಪ್ ಪೂರ ಪೋಡುಂದಿಲ್ಲ ತೋಡು. ಅಂಚ ಪೋಡು ಈ ಜನ ಫ್ರೆಂಡ್ಸ್ ಸರ್ಕಲ್ ಪೋಪಿನ ಅಂತೆ ಪೋಂಡ ಮಾತ್ರ ಈ ಜನ ಇಚ್ಚಿ. ಅಂಚ ಓಕೆ ಗೈಸ್, ಈ ಲಾಗ್ ಎಂಡ್ ಮಂತುಲ್ಲೆ ಜಾತ್ರೆದ. ಬೊಕ್ಕ ನೆಕ್ಸ್ಟ್ ಯಾನೆ ರಾಜ್ ಶೀಟ್ ದ ಪೂರ ಪಾಡ್ವೆ ಲಾಗ್, ನೆಕ್ಸ್ಟ್ ಲಾಗ್ ಪಾಡ್ವೆ. ಓಕೆ ಗೈಸ್, ಈ ಲಾಗ್ ನೆನ್ ಮಂತು ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೆ, ಸಬ್ಸ್ಕ್ರೈಬ್ ಮಂತೆ, ಶೇರ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. Next log, take care.